ಕೆಲವರಿಗೆ ಕೆಡ್ಡಸದ ಎಡ್ಡೆಪ್ಪುಲು. ವರ್ಷ ವರ್ಷ ಕೆಡ್ಡಸ ಬರ್ಪುಂಡು ಪೋಪುಂಡು. ಕೆಡ್ಡಸ ಪಂಡ ದಾದಂದು ಕೇನ್ನ ಸ್ಥಿತಿ ಇನಿ ನಿರ್ಮಾಣ ಆತುಂಡು. ಹಳ್ಳಿಡಾಂಡಲ ಇನಿ ಕೆಲವೆರ್ ಕೆಡ್ಡಸದ ಕ್ರಮನು ಮುಂದರಿತು ಕೊನೊಂದುಲ್ಲೆರ್. ಐಟ್ಲ ಮೂಡಾಯಿ ತೆನ್ಕಾಯಿ ತುಳುನಾಡು ಇತ್ತಿನಾತ್ ಕೆಡ್ಡಸದ ಆಚರಣೆ ಬಡಕಾಯಿ ಬೊಕ್ಕ ಪಡ್ಡಾಯಿ ತುಳುನಾಡು ಇಜ್ಜಿಂದೇ ಪನೊಲಿ. ನಿಜವಾದುಲ ತುಳು ಮಣ್ಣದ ಕಮ್ಮನ ಉಪ್ಪುನ ಪರ್ಬ ಪಂಡ ಕೆಡ್ಡಸ ಬೊಕ್ಕ ಬಿಸು. ಕೆಡ್ಡಸನು ಕೆಡ್ವಾಸ ಅಂದಲ ಪಣ್ಪೇರು, ಕೆಡ್ಡಸ ಪಂಡದ್ಲ ಪಣ್ಪೇರು. ನುಪ್ಪು ಕೊರ್ಪಿನ ಭೂಮಿನ ಅಪ್ಪೆಂದು ಬಾಮಿತೊಂದು ವರ್ಷಡೊರ ಭೂಮಿ ಅಪ್ಪೆನ ಬೇನೆ ಬಂಗೊನು ಪೊಣ್ಣ ಜನ್ಮಗು ಹೋಲಿಸಾದು ಜನಪದೀಯ ರೀತಿಡು ಮಲ್ಪುನ ಆಚರಣೆನೇ ಕೆಡ್ಡಸ. ತುಳುವೆರ್ನ ಪೂರ ಆಚರಣೆಲ ಪ್ರಕೃತಿಗೆ ಸಂಬಂಧಪಟ್ಟಿನವು. ಕೆಡ್ಡಸದ ಆಚರಣದ ಪಿರವುಪ್ಪುನ ನಂಬಲಿಕೆ ದಾದ ಪಂಡ, ಕೆಡ್ಡಸದಾನಿ ಭೂಮಿ ಅಪ್ಪೆ ಫಲ ಕೊರ್ರೆ ತಯಾರಾಪಿನ ಅಮೃತಗಳಿಗೆ. ಆ ಸಮಯಡು ಮೂಜಿ ದಿನ ಭೂಮಿ ಅಪ್ಪೆ ಮೈಲಿಗೆ ಆದು ಕೊಲ್ಲುವಲು ಪಂಡದು ಜನಪದದ ನಂಬಿಕೆ. ವೈಜ್ಞಾನಿಕವಾದ ತೋಲ ಪ್ರಕೃತಿದ ಋತು ಬದಲಾದ ಭೂಮಿ ಫಲದಿಂಜರೆ ಅನುವಪಿನ ಕಾಲಘಟ್ಟ ಅವು. ತುಳುವೆರ್ನ ತಿಂಗಳು ಪೊನ್ನಿ ಅತ್ತಡ ಪೊಯಿಂತಿಲ್ ತಿಂಗೊಳ್ದ ಅಕೇರಿಡು ಕೆಡ್ಡಸದ ಆಚರಣೆ ಮಲ್ಪುವೆರು. ಕೆಡ್ಡಸದ ಪೊರ್ತುಡು ಪ್ರಕೃತಿ ಮರಗಿಡ ತಪ್ಪು ತಾಲಾದು ಕುಡವೊರ ತೆಗುಲ್ನ ಪೊರ್ತು. ಆ ಸಮಯಡು ಪ್ರಕೃತಿಗೆ ದಾಲ ಬೇನೆ ಆವೆರೆ ಬಲ್ಲೀಂದ್ ಪಣ್ಪಿನ ಎಚ್ಚರಿಕೆ ನಮ್ಮ ಹಿರಿಯ ಕಳ್ಡ ಇತ್ತುಂಡು. ಅಂಚಾದೆ ಕೆಡ್ಡಸದ ಮೂಜಿ ದಿನ ಗಿಡಮರ ಕಡ್ಪೆರೆ ಬಲ್ಲಿ, ನಾವೇರಿ ಭೂಮಿಗೆ ಕುತ್ತೆರೆ ಬಲ್ಲಿ, ನೆಲಗರ್ಪೆರೆ ಬಲ್ಲೀಂದ್ ಪಣ್ಪಿನ ನಂಬಿಕೆ ಉಂಡು. ಮುಲ್ಪ ಆಚರಣೆ ಸಾಂಕೇತಿಕ ಆಂಡ ಆಯ್ತ ಪಿರವು ಉಪ್ಪುನ ವೈಜ್ಞಾನಿಕ ಸತ್ಯನು ನಮ್ಮ ಅರ್ಥ ಮಲ್ತನೋಡು. ತುಳು ತಿಂಗಳು ಪೊನ್ನಿದ 27, 28, 29 ಕೆಡ್ಡಸದ ಆಚರಣೆ ಮಲ್ಪುವಿರು. ಆ ಸಮಯ ಚಳಿ ಕಮ್ಮಿಯಾದ ಬೆಪ್ಪು ಗಾಳಿ ಬೀಜೆರೆ ಶುರುವಾಪುಂಡು. ಉಂದೆನು ಕೆಡ್ಡಸದ ಗಾಳಿ, ಫಲತ ಗಾಳಿ ಎಂದು ಪಣ್ಪಿರು. ಮೂಜಿ ದಿನದ ಆಚರಣೆನು ಸುರು ಕೆಡ್ಡಸ, ನಡು ಕೆಡ್ಡಸ, ಕಡೆ ಕೆಡ್ಡಸ ಅಂದು ಪಣ್ಪೇರು. ಸುರು ಕೆಡ್ಡಸದಾನಿ ಜಾಲುಗು ಅಂಬಿ ಅಡಿತದು ಶುದ್ಧ ಮಲ್ಪುವಿರು. ತುಳಸಿ ಕಟ್ಟದ ಕೈತಲು ಮಡಲ್ದ ಮದೆ ಮಲ್ತದು ಐತ ಉಲಯಿ ಬೊನ್ಯೊಡು ಚೌಕ ಬರೆಪೇರು. ಅಲ್ಪ ಸಿಂಕ್ರಿ ಕಡ್ಡಿ ಕತ್ತಿ ದೀಪೇರು. ಮನದಾನಿ ಆ ಜಾಗೆಡು ಮಣದೀದು ತುಡರು ಪೊತ್ತಾದು ಕುಡುವರಿ ಬಲಸುವಿರು. ಉಂದೆಕ್ ನನ್ಯರಿಂದಲಾ ಪಣ್ಪೇರು. ಸುರುತಾನಿ ಮಲ್ಲ ವಿಶೇಷತೆ ದಾಲ ಇಜ್ಜಿಡಲ ಇಲ್ಲದ ಪೊಂಜೋ ನಗಲು ತರೆಕ ಮೇಯ್ಕ ಮೀದು ತುಳಸಿ ಕಟ್ಟೆದಲ್ಪ ಗಿಂಡೆಡು ನೀರು, ಕತ್ತಿ, ಎಣ್ಣೆ, ಸೀಗೆ, ಮಂಜುಲು, ಪೇರು ದೀದು ಕೈ ಮುಗಿಯುಡು. ಮನದಾನಿಲ ಇಂಚೆನೆ ನಡಪುಂಡು. ಮನದಾನಿ ಇಲ್ಲದಕುಲು ನುರ್ಗೆ ಬದನೆ ಪಾಡ್ದು ಕಜಿಪು ಮಲ್ತು ತಿನ್ಪೇರು. ನುರ್ಗೆ ಬದನೆ ಫಲವಂತಿಕೆತ ಸಂಕೇತವಾದುಂಡು. ಕಡಕೆಡ್ಡಸದಾನಿ ನೀರು, ಪೇರು, ಎಣ್ಣೆ ಭೂಮಿಗೆ ಬುಡ್ತು ಸೀಗೆ ಮಂಜೊಲು ಪಾಡ್ದು ಕೈ ಮುಗುವೇರು. ಒಂಜಿ ಕೊಂಡೆ ಪೆತ್ತದ ಪೇರುಗು ಮೂಜಿ ಕದಿಕೆದ ಕೊಡಿ ಮುರ್ಕಾದು ಭೂಮಿಗೆ ಪೇರು ಬುಡ್ದು ಸಂಪೊತ್ತು ಸಂತಾನದ ಫಲ ಕೊರ್ಲೆ ಎಂದು ಮಾತೆರ್ಲ ಕೈ ಮುಗಿದು ನಟ್ಟುವೆರು. ಅವಿಡ್ದು ಬೊಕ್ಕ ನಡು ಇಲ್ಲಡು ಮಣದೀದು ತುಡರ್ ಅರ್ಲಾದು ಕೊಡಿ ಇರೇಟು ಪೇರಡ್ಡೆ, ಉರ್ದದ ದೋಸೆ, ರೊಟ್ಟಿ, ಪಾಯಸ ಇಂಚ ಬಗೆ ಬಗೆತ ತೆನಸು ಬಲಸದೀದು ಅವೆನು ಪೊರ್ಲುಡೆ ಕೈಕೊಂದು ಬುಲೆ ಭಾಗ್ಯನು ಪೊಲಿ ಮಲ್ಪೊಡು ಒಂದು ನಟ್ಟುವೇರು. ಬೊಕ್ಕ ಇಲ್ಲದಗಲು ಒಟ್ಟಾದು ಕೆಡ್ಡಸದ ವನಸು ಮಲ್ಪುವೇರು. ಕೆಡ್ಡಸದ ಕೊಡುವರಿ ಅತ್ತಡ ನನ್ನೇರಿ ಬೊಕ್ಕ ರೊಟ್ಟಿ ಪಾಯಸ ಪರ್ಬದ ಗಮ್ಮತದ ತೆನಸು. ತುಳುವೆರೆ ಮೂಲ ನಂಬೊಲಿಕೆದ ಪ್ರಕಾರ ಬೆರ್ಮೆರೆ ಮಾಯುಡು ಉಂಡಾಯಿ ತುಳುನಾಡು ಕುಡುವರಿ ದಕ್ಕದು ನರಮಾನ್ಯ ಪುರಿಬುಲೆದು ಬತ್ತಡಿಗೆ. ಅಂಚಾದು ಕುಡುವರಿ ದಕ್ಕದು ಉಂಡಾಯಿ ತುಳುನಾಡು, ಕುಡರಿಡು ಉಂಡಾಯಿ ತುಳುನಾಡು ಪಣಪಿನ ಪಾತರ ಉಂಡು. ಕೆಡ್ಡಸದ ಕುಡುವರಿ ತಿಂಡ ನರಮಾನಿ ಎಲು ಸೈತಿ ಬೊಕ್ಕಲ ಕುಂಬಾವಂದು ಪಂಡದು ನಮ್ಮ ಹಿರಿಯಕಲು ಪಣ್ಪೆರು. ಕುಡುವರಿ ಕಡಿಯುನ ಕೂಲಿಡು ಕಲ್ಲುಲಾ ಪೊಡಿಯಾಪುಂಡುಗೆ. ಕೆಡ್ಡಸದ ಕುಡುವರಿ ನರಮಾನಿ ಉಡಲಿಗೆ ಆತು ತ್ರಾಣ ಕೊರ್ಪುಣು ಒಂದು ಪಣ್ಪಿನ ನಂಬಲಿಕೆ ಉಂಟು. ಕೆಡ್ಡಸದ ಗಾಳಿ ಬೀಜೊಂದು ಬನ್ನಗ ಕಾಡ ಪಂಜಿ ಪುಂಡದಗು ಜ್ವರ ಬರ್ಪುಂಡುಗೆ. ಐಕಾದೆ ಕಾತು ಕೊಲ್ಲುನ ತೊಳುವೆರು ಒಕ್ಕೆಲ ಸಕ್ಕೆಲು ಒಂಜಾದು ಕೆಡ್ಡಸದಾನಿ ಬೋಂಟದೇರುವೆರು. ಪತ್ತಪ್ಪೆ ಜೋಕುಲು ಒಂಜಾದು ಬೋಂಟೆಗಿಡುಪುನ ಆ ಗೌಜಿಯೇ ಬೇತೆ. ಕೆಡ್ಡಸದ ಬೋಂಟೆಗು ಪಂಡದು ಒಂಜಿ ಪೊರ್ಲ ಕಂಟದ ಲೆಪ್ಪು ಉಂಡು. ಕೆಡ್ಡಸದ ಬೋಂಟೆಗು ಪಿದಡೊಡು ಜವಣರ ಅರಸುಲು ಬೋಂಟೆಗು ಲೆತ್ತದೇರು. ಶನಿವಾರ ಕೆಡ್ಡಸ, ಐತಾರ ನಡು ಕೆಡ್ಡಸ, ಸೋಮವಾರ ಕಡೆ ಕೆಡ್ಡಸ. ಕಂಡುಗು ನಾಯೇರಿ ಕುತ್ತೆರೆ ಬಲ್ಲಿ, ಮರಮುಟ್ಟು ಕಟ್ಪೆರೆ ಬಲ್ಲಿ, ಕೊಡಿಮುಡಿ ಮುತ್ಪೆರೆ ಬಲ್ಲಿ, ಮಣ್ಣ ಸಾಲು ಮಗುರ್ರೆ ಬಲ್ಲಿ, ಕೆಡ್ಡಸದ ಬೋಂಟೆಗು ಲೆತ್ತದೇರು ಅರಸುನು. ಮಿತ್ತ ಕರೆ ತಿರ್ತ ಕರೆ ಒಂಜಾವೊಡು, ಕರೆ ಕರೆ ದೇರೊಂದು ಬನ್ನಗ ಬೆಡಿಟ್ ಹಾಕೊಡು, ಉಜ್ಜೆರಡು ಎಡ್ಪೊಡು. ಆಣ್ ಅಂಜೋ ನಗಲು ದೇರೊಂದು ಬನ್ನಗ ಪೊಂಜೋ ನಗಲು ಕೈಲ ಕಡೆ ಪತ್ತೊಂದು ಇಲ್ಲದ ಮುಡೆಂಕಲಿಡ್ ಕಾತೊಂದು ಉಪ್ಪೊಡು. ಕುಡುವಾರಿ ಪೊತ್ಪೊಡು, ರೊಟ್ಟಿ ಪಾಯಸ ಮಲ್ಪೊಡು, ಕೆಡ್ಡಸದ ಬೋಂಟೆ ಮಲ್ಪೊಡು, ಪುಂಡದ ಪುನ್ನು ಮಲ್ಪೊಡು. ತೋಂಗೆ ತುರಿದು ದಂಡುಡು ಕಂಡೊದ ಕೋಂಟುಡು ಕರ್ಂಚಾವುಡು. ಕೆಡ್ಡಸದ ಬೋಂಟೆಗ್ ಪಿದಡೊಡು ಜವಣೆರೆ ಅರಸುಲು ಬೋಂಟೆಗ್ ಲೆತ್ತುದೆರು. ಕೆಡ್ಡಸನು ಗೌಜಿಡ್ ಆಚರಣೆ ಮಲ್ತೊಂದು ತಿನ ಕಾಲಲ ಇತ್ತುಂಡು. ಆಂಡ ಇನಿ ಕೆಡ್ಡಸ ಪಂಡ ದಾದಂದ್ ಕೇನುನಗಲೇ ಜಾಸ್ತಿ ಆವೆರಿಗ್ಲಾ ಅಂದ್. ಇನಿ ಕಂಡ ಓಲುಂಡು, ಮುಂಡಗೆದ ಬಲ್ಲೆ ಓಲುಂಡು, ಅಂಬಿ ಅಡ್ಪುನ ಜಾಲು ಓಲುಂಡು? ಕ್ರಮ ತಪ್ಪಾವಂದೆ ಪರ್ಬ ಪಂಚೆಮೀಂದ್ ಮಲ್ಪುನ.